ಒಟ್ಟಿಗೆ ಬರೋದುಂಟು ಬೇರೆ ಅಕಾಡೆಮಿಗೆ ಈ ಒಂದು ಹುದ್ದೆ ಇಚ್ಚಿ ಅಕ್ಲನೆ ಸಾಹಿತ್ಯಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಕ್ಕಳು ಬಾಯ್ದಾಕೊಂಡು ಇಂಕ್ಲೆಗ್ ಅಕಾಡೆಮಿಕ್ ಬರ್ಪುನ ಸಾಹಿತ್ಯಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮನ್ಪರ ಬರ್ಪುನ ದುಡ್ಡು ನಿಂತು ಒಲಿಪಾದ ಐನ ತುಳು ಶಿಕ್ಷಕರಿಗೆ ಬರೋದಿಲ್ಲ ಕರಿನ 14 ವರ್ಷದಿಂದ ಬೇರೆ ಬೇರೆ ಕಾರಣಕ್ಕೆ ಕೊರಿಯರ ಆರ್ಥಿಕಿ ಆಂಡ ಈ ಸಂದರ್ಭದಲ್ಲಿ ಜಾಸ್ತಿ ಶಿಕ್ಷಕರ ತಮ್ಮ ಎದುರುಳ್ಳೇದು ಅಕಲ್ ಇಂಕಲ ಈ ಒಂದು ಸಮಿತಿ ಪಕ್ಕದ ಕುಲ್ಲ ಪೊರ್ತುಗೆ ಕೇಂದ್ರ ಇಂಕಲ ಬಾಕಿ ತನ್ನ ಸಂಬಳ ಮತ್ತು ದಾನೆ ಮಾಡ್ಕೋರು ಇಂಕಲ ಒಂಜಿ ವರ್ಷದ ದುಡ್ಡು ಬರ್ಪಿನ ವಾರ ಆ ಶಿಕ್ಷಕರಿಗೆ ಮಾತ್ರ ಬಿಡುಗಡೆ ಮಲ್ತಂದಿಲ್ಲ ಐಕ್ ಈಗಿನ ಇಲಾಖೆದ ಮಂತ್ರಿಲ ಐಕ್ ಅನುಮೋದನೆ ಕೊಡ್ತೀರ ನಿರ್ದೇಶಕರ್ಲ ಅನುಮೋದನೆ ಕೊಡ್ತೀರಿ ಕೊಂಚ ಶಾಶ್ವತ ಪರಿಹಾರ ತಿಕ್ಕರೆ ಅವು ಖಾಲಿ ಅಕಾಡೆಮಿದ ಅಧ್ಯಕ್ಷರ ಸದಸ್ಯರ ಸಾಧ್ಯ ಆಗಿ ಐಕ್ ನಿಖಿಲಾಂಕಿತನ ರಾಜಕೀಯ ಮುಖಂಡರ ನಾಯಕರನ್ನ ಮಾತ್ರ ಸಾಧ್ಯ ಆಯರಡು ಆ ವಿಷಯ ನಿಖಲೆ ಆ ಒಂದು ಈಗಲ್ಲ ದಾದ ಬೇಡಿಕೆಯಿಂದ ಇನ್ನು ನಡಪಾದ ಕೊರಡು ತುಳು ಎರಡನೇ ಭಾಷೆ ಅಧಿಕೃತ ಭಾಷೆ ಅದು ಈ ಕರ್ನಾಟಕ ರಾಜ್ಯದ ಜಾರಿಗೆ ಬರಡು ಬಂದ ವಿಚಾರ ಎಲ್ಲ ಇಡೀ ಸುಮಾರು ಪ್ರಗತಿಯಲ್ಲಿ ಆತದು ಕರ್ಣ ವಿಧಾನಸಭಾ ಅಧಿವೇಶನ ಎಲ್ಲ ನಮ್ಮ ನಾಯಕರನ್ನ ಮಾತ್ರ ಬಾಧ್ಯ ಇರ್ತಾರೆ ನೆಕ್ಕೆ ಬೋಡಾಯಿನ ಬೇತೆ ಈ ದೇಶದ ಬೇತೆ ರಾಜ್ಯದ ಒಂಜೆಡ್ದು ಜಾಸ್ತಿ ಭಾಷೆಯನ್ನು ಎಂಚ ಆ ದೇಶ ಆ ರಾಜ್ಯದ ಅಧಿಕೃತ ಭಾಷೆ ಅದು ಮಂದದಿರು ಪನ್ಪುನೇನು ತೆರಿಪಾದು ಅದನ್ನ ತೆರಿದು ಬರಡು ಪನ್ಪುನೇನು ಕರಿನ ಅಧಿವೇಶನ ನಮ್ಮ ಸಚಿವರ ನಕ್ಕಲು ಐಕ್ಯ ಬೋಡಾಯಿನ ಪತ್ರ ವ್ಯವಹಾರ ಬೇತೆ ಬೇತೆ ರಾಜ್ಯದ ಒಟ್ಟಿಗೆ ಮಂತ್ರಿ ಬೇತೆ ಬೇತೆ ರಾಜ್ಯದ ಪತ್ರ ಎಲ್ಲ ಬರ್ತದೆ ನಮ್ಮ ಸರ್ಕಾರಕ್ಕೆ ಅವು ವೆಸ್ಟ್ ಬೆಂಗಾಲ್ ಉಪ್ಪು ಅತ್ತನ ಆಂಧ್ರ ಪ್ರದೇಶ ಉಪ್ಪು ಅಥವಾ ಒಂಜೆಡ್ದು ಜಾಸ್ತಿ ಭಾಷೆನ ಆ ರಾಜ್ಯದ ಅಧಿಕೃತ ಭಾಷೆ ಮಂತಿದ್ದೇವೆ ಅವು ಇಂಚ ಮಂತದ ಸ್ವರೂಪ ನಮ್ಮ ರಾಜ್ಯ ಕಡಪಡಿದು ಕೊಡ್ತೇವೆ ಅವು ಬಹುಶಃ ಈ ಅಧಿವೇಶನ ಅವು ಒಂದು ಚರ್ಚೆಗೆ ಬರುವಂತ ನಿರೀಕ್ಷೆ ಉಂಟು ಆ ಸಂದರ್ಭಲ್ಲ ನಮ್ಮ ಮಾತ ನಾಯಕರ ಮಕ್ಕಳು ಪಾತೆರಡು ಒಕ್ಕ ಮಲ್ಲ ಸೊರಟ ಪಾತೆರಡು ಅವರ ಒಂಜಿ ನಮ್ಮ ರಾಜ್ಯದ ಎರಡನೇ ಅಧಿಕೃತ ಭಾಷೆ ಅದು ಅಫಿಷಿಯಲ್ ಲ್ಯಾಂಗ್ವೇಜ್ ತುಳು ಬರಡಾಯಿಂಗ್ ಕಂಪನಿಗಳ ಬೇಡಿಕೆ ಉಂಟು ಈಗ ನಿಖಿಲ್ ಮಾತ ವ್ಯವಸಾಯ ಉಂಟು ഞാൻ ഈ പുറത്ത് മറയുന്ന ಕೇಂದ್ರ ಎನ್ಮನೆ ಪರಿಚಯದ ತುಳು ಸೇರಲು ಪನ್ಪಣ ಪರಿಮಲ್ಲ ಬೇಡಿಕೆ ಉಂಟು ಅವರ 2000 ನಮ್ಮ 19ನೇ ಪೊರ್ತುಡು 2001ನೇ ಇಸವಿದ ಪೊರ್ತುಡು ಮಾನ್ಯ ಅಪಗದ ಮುಖ್ಯಮಂತ್ರಿಲಾಯನ ಅಪಗದ ಎಸ್.ಎಂ. ಕೃಷ್ಣನ್ ಮುಖ್ಯಮಂತ್ರಿ ಆದಿದ್ದೇವೆ ಅವಾಗ ಮಾನ್ಯ ಆ ಪೊರ್ತುಗು ಮಾಜಿ ಮುಖ್ಯಮಂತ್ರಿ ಆದಿತ್ತನ ಎಂ ವೀರಪ್ಪ ಮೊಯ್ಲಿಯರ ನೇತೃತ್ವಡು ನಮ್ಮ ಅಕಾಡೆಮಿದ ವರ್ಗಾವಣೆಗಳು ಮಾತಾಡ್ಬೋದು ರಾಜ್ಯ ಸರ್ಕಾರಕ್ಕೆ ಮನವಿ ಕೊಡ್ತಿದ್ದೇವೆ ಆ ಮನವಿನ ಅಪಗದ ಮುಖ್ಯಮಂತ್ರಿಗಳು ಎಸ್.ಎಂ. ಕೃಷ್ಣನ್ ಕೇಂದ್ರ ಸರ್ಕಾರಕ್ಕೆ ಕಡಪಡಿದು ಕೊಡ್ತೇವೆ 2001 ಸೆಪ್ಟೆಂಬರ್ ತಿಂಗಳೋಡು 2001 ಕೇಂದ್ರ ಸರ್ಕಾರದ ಬೇಡಿಕೆದ ಪಟ್ಟಿಡು ಆ ಪೊರ್ತುಗು ದಾಖಲ್ಲ ತುಳು ಭಾಷೆದಕ್ಕೆಲ್ಲ ಎನ್ಮನೆ ಪರಿಚಯದ ಬೇಡಿಕೆ ನೀತಿರು ಇದು ಪಟ್ಟದು ಆ ಪೊರ್ತುಗು ಒಕ್ಕ 2002 ಮುಂಜಿನ ಪೊರ್ತುಗು ಅಪಗದ ಪ್ರಧಾನರು ಮಾನ್ಯ ವಾಜಪೇಯಿ ಪ್ರಧಾನಿ ಇರ್ತೀರಿ ಅವಾಗ ಅಕ್ಕಲು ಪಾರ್ಲಿಮೆಂಟ್ ತೆರಿಪಾತಿದೆ ತುಳು ತಕ್ಕಲ್ಲ ಎನ್ಮನೆ ಪರಿಚಯದಾಗ ಸೇರಾವಣ ಬೇಡಿಕೆ ನಮ್ಮ ಎದುರು ದೀತಿருந்து ಆ ಬೇಡಿಕೆನ ಒಕ್ಕ ಪರಿಶೀಲನಾ ಸಮಿತಿಗೆ ಮಾತ್ರ ಪೋತರು 5 ಪಕ್ಕನಿಗೆ ಮಾತ್ರ ಗೊತ್ತುಂಟು ನಮ್ಮ ಮಾತ ಪಾರ್ಲಿಮೆಂಟ್ ಸದಸ್ಯರನ್ನ ಅಕ್ಷರ ಪಾತಿರ್ತೀರಿ ಅವಲ ಒಂಜಿ ಜಾರಿ ಯಾವ ಪನ್ಪುನ ನಿರೀಕ್ಷೆ ನಮ್ಮಡ ಉಂಟು ನಮಗೆ ಸುರುಕಾದ ನಮ್ಮ ರಾಜ್ಯದ ಎರಡನೇ ಅಧಿಕೃತ ಭಾಷೆಯಾದ ಜಾರಿ ಮತ್ತು ಗುರಿಯ ನಡ ಒಕ್ಕ ಮಾತಂಗೆಲ್ಲ ಬೇರೆಗೆ ಮಾಡೋ ಸುಲಭ ಸಹಕಾರ ಆಪುಡು ಬಂದುಲೆ ಈ ಪೊರ್ತುಗು ನಿಖಿಲ್ ಬರ್ತದ ಈ ಒಂಜಿ ಕಚ್ಚಡು ಪಾಲ್ಪಟ್ಟೆ ನೆಕ್ಕಾದ್ರ ಸುಮಾರು ಮಲ್ಲ ಹಿರಿಯ ಮಿತ್ರರು ವಿದ್ವಾಂಸರು ಬರಹಗಾರರು ನಮ್ಮ ಎದುರು ಉಲ್ಲಿಂಗ ಬೇರೆ ಸಮುದಾಯದಲ್ಲಿ ಅಜ್ಜಿತಿರಾವಡು ಹುಷಾರಯ್ಯ ಅವಡು ಶುಭೋದಯರು ಸುಮಾರು ಜನ ಕೆಲವರು ಸುಂದರ ಬೆಳವಾಯಿ ಈಗಲ ಸ್ಟ್ಯಾನಿಯರ್ ಯಾಪಂಜ ಪಾತ್ರ ಕಂಪ್ಲೇಂಟು ಈಗಲ ಕೊಂಕಣಿ ಬಾರಿ ಮಲ್ಲ ಕೊಂಕಣಿ ಅವು ಕೆಥಲಿಕ್ ಸಮುದಾಯದ ಮಾತೇರಿಯರು ಒಕ್ಕ ಸಾಹಿಬ್ಯರ ನಕಲಿ ಬಟ್ಕಲ್ ನಮ್ಮ ಸಾಹಿಬ್ಯರ ನಕಲಿಗೆಲ್ಲ ಕೊಂಕಣಿ ಮಾತೇರಿಯರು ಒಕ್ಕ ಒಂದು ಕುಡ್ಲಾಡ್ ಕಾರ್ ಸಿಟಿ ಕೊಂಕಣಿಯರು GSB ಸಮುದಾಯ ನಕಲಿ ಮಾತೇರಿಯರು ಸ್ಟ್ಯಾನಿಯರ್ ಈಗಲ ತುಳುವಲ್ಲ ಕಡಿಮೆ ಇರ್ನ ಕೈತಲ್ ಕುಲದನ ವಾಟ್ಸನ್ ಅದು ಪ್ರೊಟೆಸ್ಟೆಂಟ್ ಕ್ರೈಸ್ಟ್ ನಕಲಿ ಇಲ್ಲ ಮಾತೇರಿ ತುಳು ಹಿಂದೂ ಸಮುದಾಯದ ತುಳು ಮಾತೇರಿಯರು ಕ್ರೈಸ್ತರ ಪ್ರೊಟೆಸ್ಟೆಂಟ್ ಧರ್ಮದ ரெண்டு ಧರ್ಮ ಆண்டு ಎದುರು ಜಿನೇಶ್ ಪ್ರಸಾದ್ ಇರ್ಕಲು ಒಂದಿರಿ ಜೈನ ಧರ್ಮದ ಇಲ್ಲಡೆ ತುಳು ಮಾತೇರಿ ನಮ್ಮ ಮಾತ 15 ಜಾತಿ ಸಮುದಾಯದ ಮಾತಲ್ಲ ಮಾತೆಲ್ಲ ತುಳು ಮಾತಾಡ ಈ ಭಾಷೆಲ್ಲ ಈತ ಧರ್ಮ ಈತ ಸಮುದಾಯದ ಬಟ್ ಇಡೀ ಜಗತ್ತಿನ ವಿಭಿನ್ನವಾದ ಒಂದು ಆಯಾಮ ನಮ್ಮ ಈ ಪರಿಸರದ ಭಾಷೆಯಲ್ಲಿ ಉಂಡು ಬಂದಲೆ ಅಂಚನೆ ಭಾಷೆದ ಚರಿತ್ರೆ ಅಂಚನೆ 2,500 ವರ್ಷಕ್ಕೆ ತುಂಬೆ ಈ ಭಾಷೆ
ದ್ರಾವಿಡ ಭಾಷೆ ಒಂದು ಸ್ವತಂತ್ರವಾದ ಭಾಷೆ ಅಸ್ತಿತ್ವಕ್ಕೆ ಬತ್ತನ ಭಾಷೆ ಪನ್ಪುನ ರಾಬರ್ಟ್ ಗಾಲ್ಬೆಲ್ ಪನ್ಪುನ ಬಾರಿ ಮಲ್ಲ ಭಾಷಾ ವಿಜ್ಞಾನಿ ಸಾರತ್ತೇನು 50 ಆ ಪುರ್ತಿಗೆ ಇಡೀ ಜಗತ್ತಿಗೆ ತೋಜಪಾದ ಕೊಡ್ತೇನೆ ತುಳು ಪನ್ಪುನ ಬಗ್ಗೆ ಎಲ್ಲಿಯ ಭಾಷೆ ಇರ್ತವು ಬಾರಿ ಕೃಷ್ಣರಾಮಾಯಣ ಬಾರಿ ಅಭಿವೃದ್ಧಿ ಪಡೆಯಿನ ಭಾಷೆ ಅಂತ ಪನ್ಪುನ ಎಸ್ ಬರ್ನಲ್ ಪನ್ಪುನ ಜರ್ಮನ್ ಬತ್ತನ ಮಿಷನರಿ ಆ ಪುರ್ತಿಗೆ ಆರು ಕುಡ್ಲಾಡು ಅಥವಾ ಈ ಪರಿಸರ ಅಧ್ಯಯನ ಅಂತದ್ದು ತುಳು ಲಿಪಿತ ಒಂಜಿ ಪಟ್ಟಿನ ಪ್ರಕಟ ಮಾಡ್ತೀರು ಈ ಭಾಷೆ ತುಳು ಲಿಪಿ ಇತ್ತದು ఒక ತುಳು ಲಿಪಿ ಕಾವ್ಯ ಇರ್ತದೆ ಅಂತ ಸಾರ್ ತರ್ಮುರು ತೆಲ್ಪ 75 ಪುಸ್ತಕಾದಾಗ ಮಾನ್ಯ ವೆಂಕಟರಾಜ ಪುಣಿಚಿತ್ತಾಯರು ಇಡೀ ಜಗತ್ತಿಗೆ ದೇಶದ ತೋಜಪಾಯರು ತುಳು ಲಿಪಿಟ್ಟೆ ತಾಳೆ ಗರಿಟ್ಟು ಮಹಾಕಾವ್ಯಲು ಮಾತ ಬರೆದಿತ್ತದು ಮನ್ಪುನೇನು ಭಾಗವತ ಪೋಡು ಅದನ್ನ ಕಾವೇರಿ ಪೋಡು ಅದನ್ನ ಇಂಚಿನ ಮಾತ ಒಂದು ದೇವಿ ಮಾತ ಇಂಚಿನ ಮಾತ ಕೃತಿಲೇನು ತಾಳೆ ಗರಿಟ್ಟಿನ 6 ದೇಶದ ಜಗತ್ತಿಗೆ ತೋಜಪಾಯನ ಅಜೆ ಹೇಳಿದ್ರ ನಮ್ಮ ಭಾಷೆಡು ನಮಕ್ ಬಾರಿಮಲ್ಲ ಸಾಹಿತ್ಯಿಕ ಪರಂಪರೆ ನಮ್ಮ ಬಾರಿಮಲ್ಲ ಬರವಣಿಗೆದ ಪರಂಪರೆ ఒక ಬಾರಿಮಲ್ಲ ಬೌದ್ಧಿಕ ಪರಂಪರೆ ಇದು ಮಾತ ನಮ್ಮ ಭಾಷೆಗೆ ಇತ್ತಿನ ವಿಚಾರ ಈ ವಿಚಾರ ನಿಕ್ಲೆ ಮಾತ